ಹಾಯ್ ಫ್ರೆಂಡ್ಸ್, ನಾನು ಎಂಕುಲಿನಿ ಒಂಜಿ ಮದ್ಮೆಗೆ ಪೋಂದುಲ್ಲ. ಅಕ್ಕನ ಮಗಲ್ಲ ಮದ್ಮೆ ಪೋಂದುಲ್ಲ. ಅವಡ ಮದ್ರೆ ಹೆಂಗಿದ ಪೂರ ವೀಡಿಯೋ ಮಲ್ಪರ್ಲ ಆತುಜ್ಜಿ ಪೋನಾಗ ಲೇಟ್ ಆತುಂಡು ಅಂಚ ಮಲ್ತದೆ ಒಂತೆ ಐನ್ ಕೊಡದೇನು ಬೇತೇನೆ ಬಾರ್ದಿನಿ ಮದ್ಮೆದ ಪೂರ ವೀಡಿಯೋ ನಿಕ್ಲೆ ಪಾಡುವೆ ಮಲ್ತದ ಅಂಚ ಎನ್ನ ಅಕ್ಕನ ಮಗಲ್ಲ ಎನ್ನ ಮಗಲ್ಲ ಪಿದಾಡೊಂದುಲ್ಲೇರು ಪಿದಾರ್ದ ಇನ್ನಿ ಅಕ್ಕಲನೆಲ್ಲ ಪೂರ ವೀಡಿಯೋ ಪಾಡುವೆ ಇನ್ನಿತ್ತ ಮದ್ಮೆದ ಆಯ್ನಾತ್ ವೀಡಿಯೋ ದೆತ್ತು ನಿಕ್ಲೆಗೆ ಅನ್ ಪಾಡುವೆ ಪೂರ ಮಲ್ಪರ ಆಪುನಜ್ಜಂದು ಗೊತ್ತುಜ್ಜಿ ಎನ್ನ ಎಲ್ಲಿ ಅಕ್ಕನ ಮಗಲ್ಲ ಮದ್ಮೆ ಅಂಚ ಅಲ್ಪ ಪೂರ ಲೆತ್ತೆಡ್ಡ ಪೂರ ಪೋಡಾಪುಂಡು ವೀಡಿಯೋ ಮಲ್ಪರ ಮಾತ ಆಪುಜ್ಜಿ ಅಂಚ ಅಂಚ ಸಾರಿ ಏತು ಒಂಜಿ 3,000ದ ಸಾರಿ ದೇಯ್ದ ಆತು ಹೆಚ್ಚ ಪೂರ ದೇಯ್ಜಿ ಸಿಂಪಲ್ ಸಾರಿ ಅನ್ನಂದು ಅಂಚ ಮಾತೆ ವೀಡಿಯೋ ನಿಕ್ಲೆ ಪಾಡುವೆನು ಅಕ್ಲೇನು ಪೂರ ಪಿದಾಡ್ಪ ಒಂದುಲ್ಲೇರು ನನ್ನ ಫ್ರೆಂಡ್ ಬೈದೇರು ಬ್ಯೂಟಿ ಪಾರ್ಲರ್ದಾರು ಅಂಚ ಪಿದಾಡ್ಪ ಒಂದುಲ್ಲೇರು ಅಂಚ ಮಾತ ವೀಡಿಯೋ ನಿಕ್ಲೆ ಪಾಡುವೆನು ಪಕ್ಕ ಪಕ್ಕ ಪಿದಾಡ್ನಿ ಚೂರು ಒಂತೆ ಮದ್ರೆ ಹಿಂಗೆ ಕೋಡೆ ಇಲ್ಲ ಮದ್ರೆ ಹಿಂಗೆ ಒಂತೆ ಚೂರು ಮದ್ರೆ ಹಿಂಗೆ ಅಂಚ ಸರಿ ಫ್ರೆಂಡ್ಸ್, ಈ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಮಕ್ಕ ಕಮೆಂಟ್ ಕೂಡ ಮಲ್ಪಲೆ. ನಾ ಅಕ್ಕನ ಮಗಲು ಹೊರ್ತಿನ ಪಿದಾರ್ದ ತೂಲೆ ತೂಲೆ ಬರ್ತಾರ ಅಂಡ ಚಪ್ಪಲ್ ಇವಲ್ಲ ಚಪ್ಪಲ್ ಪಿದಾಗನ ఎన్న మగల్న పిదార్ద అంటే ನನ್ನ ಮಗಲ್ನ ಫ್ರೆಂಡ್ ಪಿದಾಡ್ ಪಾರ ಬೈದು ನಾನು ಮಕ್ಕ ಫ್ರೆಂಡ್ ಇಲ್ಲ ಚಿಂಟು ಬರ್ಪೇಂಕುಲ್ಲ ಚಿಂಟು ಟೆನ್ಸಂಡುಲ್ಲಿ ಬುರ್ದು ಪೇರಂದು ಅಪ್ಪ ಬೇಗ ಬರ್ಪ ಚಿಂಟು ತೋಜಿ ಕಪ್ಪೆ ತೋಜಿ ಒಂದಿಲ್ಲ ಮಂಡೆ ಹೆಚ್ಚೋದಿಲ್ಲ ನನ್ನೆ ಚಿಂಟು ಲೂಸಿ ಬಾಯ್ ಬರ್ಪ ಹಾಂ ಹೌ ಎಂಕದೆ ಹಾಂ ಇಂದು ಎಂಕದೆ ಗಿಫ್ಟ್ ಕೊರ್ಪುನ
ನಾನೆಕ್ಕ ಇಲ್ಲೊಂಚೂರು ಯೂಟ್ಯೂಬ್ ಬಿಡು ಬಾಡ್ಗ ಯೂಟ್ಯೂಬ್ ಬಿಡು ಬಾಡ್ಗ ನನ್ನ ಮೈತಿದ್ದೀನಿ ಒಂಚೂರು ಯೂಟ್ಯೂಬ್ ಬಿಡು ಬಾಡ್ಗ ಅನ್ನ ಕುಲ್ದೆ ಬೇತ ಕುಲ್ಲೇನಿ ಅನ್ನ ನೀರು ಮೂರು ಕುಲ್ದೋಡು ಅಕ್ಕನ ಆಯ್ತಾ ಅಲ್ಲಜ್ಜ ಚಾನಲ್